ಜೈ ಶ್ರೀರಾಮ್. ನೀವು ನೋಡ್ತಾ ಇದ್ದೀರಾ ಎ you creations YouTube channel. ನಾನು ಅಚ್ಚಲು ಬರಳಕ. ಇವತ್ತು ನಮ್ಮ ಲೋಕೇಶ್ ಮಾ ಮತ್ತೆ ಪುಟ್ಟಣ್ಣ ಸೇರಿ ಒಂದು ಚಾ ಕುಡಿಲಿಕ್ಕೆ ಹೊರಟರು. ಹಾಗೆ ನನ್ನನ್ನು ಕೇಳಿದ್ರು, ಬರ್ತೀಯಾ ಅಂತ. ಸೊ ಹೋದ್ವಿ, ಚಾ ಕುಡ್ಕೊಂಡು ಬಂದ್ವಿ. ಚಾ ಕುಡಿದ ಫುಟೇಜ್ ನೆಕ್ಸ್ಟ್ ಬರ್ತದೆ. ಅಲ್ಲ, ಮಂಚೂರಿ ಅವು. ಎಷ್ಟು? ನೀವು ಹೇಳಿ ಎಷ್ಟು ಅಂತ. ಪನ್ನೀರ್ ಚಿಲ್ಲಿ ಅವು. ಒಂಜಿ ಫುಲ್ ಕೊಡ್ಲೆ ಅದು ಅದೇ ಬರ್ಬೋದು ಒಂಜಿ. ಒಂದು. ಬಗ್ಗ ಲೋಕೇಶ್ ಮಾಮ್. ವಿಶೇಷಲು. ಪೂರಮ್ಮ ಉಬ್ಬರದ ಮಕ್ಕಳ ಮುಗಿಲಿ. ಮಾತು ಮುಗಿ. ಮೆಚ್ಚಿನ ಮುಗಿಲಿ, ಬುಕ್ಕ ಬುಕ್ಕಿದ್ದೀನಿ. ನಾನು ಒಂದೊಂದು ಕಲ್ಕುಡ ನೇಮ. ಕಂಬಳ ಕಂಬಳ ಮುಗಿ. ಕಂಬಳ ಮುಗಿಲಿ, ಕಲ್ಕುಡ ನೇಮ ಆವಡ. ಒಂಜಿ. ಯಾವಡ ಅವು ಒಂಜಿ ಮುಗಿಲ್ಲ. ಉಬ್ಬರದ ಜಾತ್ರೆ ಪೂರ ಮುಗಿಲಿ. ಈಗ ಬರೋದು ಬರೋದು ಸುಮಾರು ಸಮಯ ಉಂಟು. ಡೈಲಿ ಬರ್ತದೆ ನೀರು ಲೆಕ್ಕ ಆಗ್ತದೆ. ನೀರು ಕುಡಿಯೋ ಬರ್ತದೆ. ನೀರು ಬರ್ಪುನೇ ಇದೆ. ನೀರು ಬಲ್ಪು ನೀರು ತಿಂಗಳು ಹೊರ ಬರ್ಪುಂಡು ಏನಂತ ಡೈಲಿ ಇಲ್ಲ. ಆಜಿ ತಿಂಗಳು ಮಳೆ. ಯಾರು ಡೈಲಿ ಇಲ್ಲ. ಮಕೆತ್ತಾನಿ ಕತ್ತಲೆಗೆ ಐರಂತಿ ಇಲ್ಲ. ಐದು ನೀರು. ನೀರು ಇದ್ದಂದ್ರೆ ಬೇ ತೂಪು ಓಡಿಲ್ಲ. ಅಲ್ಲ, ಚಾ ಕೊಡು. ಎಂಕ್ ಕಾಫಿ. ಒಂಜಿ ಕಾಫಿ. ತನಿತ್ತದೆ ಕಂಬಳ. ನೀರು ಹೊಡಿತಾರೆ. ನಾನು ಇಡೀ ಅನ್ನ ಅಚ್ಚ ಅಂತ ರಾತ್ರಿ ರೊಟ್ಟಿ ಹೋಗ್ತೇನೆ. ಗಮನ ರಾತ್ರಿ, ಶನಿವಾರ ರಾತ್ರಿ. ಶನಿವಾರ ರಾತ್ರಿ ನಾನು ಸಭಾ ಕಾರ್ಯಕ್ರಮ ಆಗಿದೆ, ಫೋಟೋ ಉಂಟು. ಏರಿ ಇರ ಇಲ್ಲಿ ಸಭಾ ಕಾರ್ಯಕ್ರಮ ಆಯ್ಬೇಕು 9:45. ಈಗ ಕಮಲದಾಡಿ ಕರೆಕ್ಟ್ ಜಪ್ಪನಾಗ ಆತು. 9:45ಕ್ಕೆ ನಿಲ್ಲಡಿ ಬಂದು. ಈಗ ಸ್ಟೇಜ್ ಬಂದಾಗ 10 ಗಂಟೆ ಕರೆಕ್ಟ್ ಆತು. ಗೋಬಿ ಅಂಚ ಮುಗಿಂಡಂದಿಜ್ಜಿ. ಗೋಬಿ ಅತ್ತ ಪಂದಟ ಪನ್ನೀರ್ ಚಿಲ್ಲಿ, ಪನ್ನೀರ್ ಮಂಚೂರಿ ಅಂಚ ಮುಗಿಂಡಿದ್ದಿಜ್ಜಿ. ಯಾವ್ದ್ರಲ್ಲಿ? ಪತ್ತಿನ ಅತಿ ಎಡ್ಡೆ ಅದ. ಹಾಂ. ಹೇಗಿತ್ತು ಇದು? ಹೇಗಿತ್ತು ಮಂಚೂರಿ? ಪನ್ನೀರ್ ಮಂಚೂರಿ ಸೂಪರ್. ಸೂಪರ್. ಹೇಗಿತ್ತು? ಪನ್ನೀರ್ ಮಂಚೂರಿ ಹೆಂಗೆ? ಮೊಬೈಲ್ ಬಾತಿರೋದು ಅವು ಖಾಲಿ ಆಗಿ ಹೌದು, ಆಯ್ತು, ಒಂದು ಆಯ್ತು. ತಿರ್ತು ಮಾಡಿ. ಒಂದು gift ಮಾಡಿ. ಒಂಜಿ ವೇಸ್ಟ್ ಮಾಡ್ತೀರಿ. ಲಾಸ್ ಲಾಸ್ ನನಗೆ ತಿಂದು ಆಯ್ತು. ಐಕ್ ಬನ್ನೆ ಬೋರ್ಡ್ ಅಂದು. ಓ, ನನ್ನ ನನ್ನ ಬರ್ತು, ನನ್ನ ಬರ್ತು. ಅವು ಬುಕ್ಕಲ, ಅವು ತಿಂದಿರಕ್ಕೆ ಆಯ್ತಿಂದ ಬುಕ್ಕಲ ತಗೊಂಡು ಬರ್ತಿ ಯಾವ ನೇರ್ ಕೊರತ ಹಾಕು. ನನಗೆ ಚಪಾತಿ ಇರೋದು ಬುಕ್ಕ. ನಾನೊಂಜಿ ಚಪಾತಿ. ಚಪಾತಿ ಇಂದು ಬರೋದು ಚಪಾತಿ ತುಕ ಇಂಚ ಸಮಗಾರಿಕೆ ಆಪುಡು ತುಕ್ಕ. ಸಮಗಾರಿಗೆ ಉಂಡ. ಸಮಗಾರಿಕೆ ಉಂಡ, ಇಂಚ ಸಮಾಧಾನ ಒಂಜಿ ಆಪುಡು ತುಕ್ಕ. ಅಂಚ. ಹ್ಞೂ, ಇದನ್ನ ವಾಪಸ್ ಮಶ್ರೂಮ್ ಒಂದು ಇಟ್ಟ ಸಮಗಾರಿಕೆ ಆಯ್ತು ಬೊಕ್ಕ. ಬಕ್ಕ ಅದಾಯ್ತು ಹಾಕೊಂಡಾಗ. ನನ್ನ ಚಿಕ್ಕ ಬಲ್ಲ. ಚಿಕ್ಕ. ಪುಟ್ಟ ಚಿಕ್ಕ. ಪುಟ್ಟ ಚಿಕ್ಕ. ಲೋಕೇಶ್ ಮಾಮ್. ಲೋಕೇಶ್ ಮಾಮ್. ಮಾಮೂಲಿ ಮಾಮಡಿ. ಕಡಿಮೆ ಎಲ್ಲೇ ಪುನರವಾಣಿ ಬರೋದಿತ್ತು. ತಿನ್ಕೊಂಡಿದ್ದು ತಿನ್ಕೊಂಡಿದ್ದು ತಿನ್ಕೊಂಡಿದ್ವಿ. ನಾನು ಮಾತಾಡಲ್ಲ. ಲಾಸ್ಟ್ ನೀರ ಕಣ್ಣು ಶುರು ಬಂತು. ಹ್ಮ್. ಎಲ್ಲಿ ಪುನಃ ಬಾರಿ ಸೋಕು. ಬರ್ತದೆ. ಅದಕ್ಕೆ ಸೋಕಿದ್ದಾರೆ. ಮಾತಲ್ಲ. ಬಣ್ಣ ಏರು ಬಂದೆ. ನಾನು ಸೋಕಿದ್ದೆ. ಅದೇ ಸರಿ ಬಂದು ಕೇಳಿ. ಕಾಫಿ ನಾನು ಅಂಜಿ ಬರೋಣ ನಾನು ಚಪಾತಿ ಬಂದಾಗ. ಅದಂದ್ರೆ ಕಾಫಿ ಇದಾವಲ್ಲ, ಪನ್ನೀರ್ ತಿಂದಿದ್ದಕ್ಕಾಯ್ತು. ಕಾರಣ ಕಂಡಾಟ ಕಾರಣ. ಪಕ್ಕನೆ ಇದು ಗೋಂಡು ಮಾತಾಡಿ ನಿಂತಿನ. ಹೋಗು ಅಂಗನಾಟ ಆಡ್ತಾರೆ. ನನ್ನ ಗೋಂಡು ಮಾತಾಡಿದಾನೆ ಇದು ದೂರ. ನಿಜವಾಗಿ ಯಾರು ಇದು ಲೈಟ್ ಬಿಟ್ಟು ಇನ್ನು ಬುಲ್ಪುಗ್ಲ ಮಧ್ಯಾಹ್ನ ರಾತ್ರಿ light food. Light light food. ಜಾಸ್ತಿ ತಿರುಪುಂಡಿ. ಗೊತ್ತಿಗೆ ದೋಸೆ ಇರ್ತದೆ. ನೀರು ದೋಸೆ 13 14. ಲೈಟ್. ಅವೆಡ್ಡ ನೂತನ ಇಂಚಿನ. ಗಸಿ. ಗಸಿ ಮಶ್ರೂಮ್ ಇತ್ತಿನ ಚಟ್ನಿ ಲಾರ್ಜ್ ಇತ್ತಿನ 13 14. ಇತ್ತ ಕ್ಲಿಯರ್ ಆಗ್ತದೆ, ಆಯ್ತು ಅಂತ. ಹೌದಾ ದೇಶ? ಆಯ್ತು ಹೋಗ್ತಾರೆ. ಕಣ್ಣು ದೃಷ್ಟಿ ಆಯ್ತು ನಾನು. ಪಾಯನ. ದೃಷ್ಟಿ ಆಯ್ತು ನಾನು. ಆದ್ರೆ ನಂಜಿ ಕುಟ್ಟು ದೃಷ್ಟಿ ದೆಪ್ಲೆ. ಇದಕ್ಕೆ ಇದೊಂದು ದೃಷ್ಟಿ ಆಯ್ತು. ಎಂತದಿಲ್ಲ, ಟ್ಯಾಟು ಮಾಡ್ತಾನೆ. ಅವು ಮರಣ ಟ್ಯಾಟ್ ಮಾಡಿ ರಾತ್ರಿ 10 ಗಂಟೆಗೆ. మీరు నాడొంది రికార్డు నుంచి. ಯಾವ್ದು ಬಿಲ್ ಬೇಡ, ತೊಂದರೆ ಇಲ್ಲ. ಒಂದು ಪನ್ನೀರ್ ಚಿಲ್ಲಿ. ಮೂಜಿ ಕಾಪಿ. ಮೂರು ಕಾಫಿ. ಅಂಡ. ಮೂರು ಕಾಫಿ, ಪನ್ನೀರ್ ಚಿಲ್ಲಿ. ಮೂಜಿ ಸಿಂಗಲ್ ಪರೋಟ, ಚಪಾತಿ. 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 ಪನ್ನೀರ್ ಚಿಲ್ಲಿ. ಒಂಜಿ. ಚಪಾತಿ. ಈ ಕಡೆ ಕಾಣಿ ಕಾಪಿ ಎರಡು ಎರಡು ಸೇರ್ತೀನಿ. 170, 180, 75, 75. ಅವು ಕಮ್ಮಿ ಡಿಸ್ಕ್, 5 ರೂಪಾಯಿ ಡಿಸ್ಕೌಂಟ್. ಡಿಸ್ಕೌಂಟ್. ನಿಮ್ಗೆ ನಾಲ್ಕು ನಡತಾ ಆಗ್ತದೆ. ಹಾಗೆ 5 ರೂಪಾಯಿ ಆಯ್ತು. ಆಯ್ತಾ? ಬಾರಿ. ಇದು ಶ್ರೀರಾಮ ಶಾಲೆ, ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘದ ಅಂಗಸಂಸ್ಥೆ ಒಂದು, ಉಪ್ಪಿನಂಗಡಿಯಲ್ಲಿರುವಂಥದ್ದು. ಇಲ್ಲಿ ಇದರದ್ದು ಗ್ರೌಂಡ್ ಇದು ಕೆಲಸ ಆಗ್ತಾ ಇದೆ, ನೋಡ್ಬೋದು. ಮೂಲು ನಮ್ಮ ಸಂಗತಿಯ ಶೂಟಿಂಗ್ ಎಲ್ಲ ಆದಿತ್ತು. ಒಂಜಿ ಶಾಖೆದ ಸೀನ್ ಬೊಕ್ಕ I blood ಕೊರ್ರೆ ಪೋಪನೆಟ್ ದುಂಬುದ ಒಂಜಿ ಸೀನ್ ಉಂಡು ತೂದಿತ್ತಾರಣ. ಆ ಸೀನ್ ಶೂಟಿಂಗ್ ಆನ ಮೂಲೆ ಶ್ರೀರಾಮ ಶಾಲೆ. ಈ ಶೂಟಿಂಗ್ ಆನ ಆಪನ ಟೈಮ್ ಪೇಂಟಿಂಗ್ ಪೂರ ಆದಿಜ್ಜಂಡು. ಇತ್ತೆ ಬಾರಿ ಶೋಕ್ ಆತನ ಪೇಂಟಿಂಗ್ ಪೂರ ಅದು. ಮಸಾಲೆ ಪುರಿ ರಾತ್ರಿ ಬರ್ತದೆ. ಅವು ಬೇಲ್ಪುರಿ. ನಾನು ಬೇಲ್ಪುರಿ ಮಸಾಲೆ ರಾತ್ರಿ ಬರ್ತದೆ. ಆರು ಡೈ ಬರ್ತೀರ ಡೈಲಿ, ಅದು ರಾತ್ರಿ ಬರ್ತಾರೆ ಅಂತ ಬೇರೆ ಅಂಗಡಿದ ಮಾಲೀಕರಿ. ಬೇರೆ ಮಾಲೀಕರಿ ಎಲ್ಲ ದಿನಕ್ಕೊಂದು ಬರ್ತಾರೆ. ಅವು ದಿನಕ್ಕೊಂದು ಬರ್ತಾರೆ. ಒಂದು ಇನ್ನು ಬಂಜಿಂಜು ನೀರಿನ ಬರ್ತಡೆ ಆಚರಣೆ ಇತ್ತು. ನನ್ನ ಬರ್ತಡೇ ಆಚರಣೆ ಮಾಡ್ಕೊಂಡ್ರೆ ಬಂಜಿಂಜು. ಎನ್ನ ಬರ್ತಾರೆ, ಎನ್ನ ಡೈಲಿ ಆಗ್ತದೆ ಬರೋರ. ಇನ್ನೊಂದು ಸರ್ತಿ ಬರ್ತಾರೆ ಅವ್ರು. ನನ್ನ ವರ್ಷ ಬರುತ್ತೆ 20 30 ಬರ್ತದೆ. ಸಾಧಾರಣ ಅದು ಜಾಸ್ತಿ ಆಗ್ತದೆ. ಬಾಯಿ ಮಾತ್ರ ಬರ್ತದೆ. ಅಡ್ಡಾದ್ರೆ ಭಾರಿ ಟೇಸ್ಟ್ ಉಂಟು. ಮಂಜು ಮಕ್ಕಿಟ್ಟು ಮಾತ್ರ ಮತ್ತೇನದ ನಡುಮಕ್ಕೆ ಮಾತ್ರ ಅದ ಗತ ಮಕ್ಕಿ ಇದ್ದಾನೆ ಕಾಡು ಇತ್ತು. ನೀರು ಪೊಡ್ಚು ಬಣ್ಣ ಅದೇ ಇಂಬೇಲೆ ಪೊಡ್ಚು. ಬೋಡ್ಚಿ ಬಂಡೇರಿಗೆ ಬೇರೆ. ಒಂದು ದಿನ ಅಂಗಡಿಗೆ, ವಿಷ್ಣು ಅಂಗಡಿ ಪೋಯಿ ಬಂದಾಗ ಆತ ಆಗೆಲ್ಲ ರಸ್ತೆ ಉಂಟು. ಮೋನೆ ಅತಿ ಬೊಕ್ಕ ಸೀದಾ ಬರ್ತೇನೆ. ಬೊಕ್ಕ ಪೊಕ್ಕಡ್ದ ತೊಂದರೆ ಇದು ಬರ್ತದೆ. ಏರಿಗೆ. ಎಂಚ ಇದಾಡ್ಗನ? ಇದಾಡ್ಗೆ ಡಾಕ್ಟರ್ ಬೇರೆ ತಿಪ್ಪನಟ್ಟು ಉಂಟು. ನಿನ್ನೆ ಹೋಟೆಲ್ ಇದ್ರು ಹೋಟೆಲ್ ಇದ್ರೆ ಅವು ಆ ಪುಣ್ಣ ಕಡ್ಪುತಿ ಇದನ್ನ ಸೈಜ್. ಕೊಡೆ ಬಂತೆ. ಓ ಅಣ್ಣ ಕಾಲೇಜ್ ಮಕ್ಕಳೇ. ಕೊಡೆ ಸ್ಟೇಟ್ ಬೈದ್ರಿ ಡಾಕ್ಟರ್ ಕಾಸು ಕೊಡ್ತಾರ ಒಂದು. ಕಾಸು ಕೊಪ್ಪರೆ ಕೊಪ್ಪರ. ಅದು ಬರ್ತಾರೆ. ಅದನ್ನು ಆಡು ಡೈಲಿ ಕೊಟ್ಟದಿಕ್ಕೆ. ಆಯ್ತೇನಿ. ಡೈಲಿ ಹೋಟೆಲ್ ಇದ್ರು ಬರ್ತಾ. ಪಲ್ಲಿ. ಪಲ್. ಎಂಜಿನ. ಬೆಲ್ ಬಟನ್ ಒತ್ತಲೆ, ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಒತ್ತಲೆ ಬೊಕ್ಕ. ಎಂಜಿನ ಚಾನಲ್ ಬುಧರ್ ಮಲ್ಲಿ. ಚಾನಲ್ ಏ ಇವತ್ತ. ಬಚ್ಚವು ಮಾರೆ, ಮರ್ಯಾದೆ ಇವ್ರು ಇತ್ತೇರಿ ನಿತ್ತ. ಮಿಸ್ ಯು ಎಸ್ ಎಂಕೆ ಅಮೇರಿಕ ಓದ್ಬೋದು, ಯು ಎಸ್ ಓದ್ಬೋದು. ಕಳೆದ ವರ್ಷ ಯು ಎ ಅದು ಏ. ಬೇರೆ ಒರಿಯೇ ಗೊಲ್ಲೊಂದು ತಿನ್ನೊಂದು. ಆ ಜನ ಅಲ್ಪ ಎದುರು ಬತ್ತನ ಬಿಲ್ ಕೊಡ ಸಪರೇಟ್. ರೇಟ್ ಹೆಂಗ್? ಕಿಚನ್ ದವಾ ಪುಡ ಚಾಲು ಮಾಡ್ತೀನಿ. ಓ ಯಾರು ಬಂಡೆ ಹೆಂಗೆ ತಂಪಾಗಿ. ಗುಡ್ ನೈಟ್. ಪೈ ಬರಡಾ. ಮಧ್ಯಾಹ್ನ ಎಲ್ಲ ನೀವು ಗೋಬಿದ ಬರೀತಿಲ್ಲ ಪನ್ನೀರ್. ಮಧ್ಯಾಹ್ನದ ಬಯ್ಯಗ್. ಬಯ್ಯಾಗಿ ಪನ್ನೀರ್ ಚಿಲ್ಲಿ ಅವು ಇಂಚಿನಂದ ಆಗ್ಯವು. ಒಂಜಿನ ಮೂರು ಜನ ತಿಂದೆ, ಓಡೆಗ್ಲೇ ಆರ್ಜಿವು. ಅವು ತೂತಿರು ಮಾರೆ. ಅಂದ ಆಯ್ತ, ಟೇಸ್ಟ್ ಗೊತ್ತಾದ. ಅಂಜ ಮಸಾಲ ಬರೀತಿಲ್ಲ, ಅದನ್ನ ಬರ್ತೀನಿ ಅಂಜ ಇಡ್ಲಿ. ಏತ್ ಸರ್ತಿ ಬರ್ತಡೆ ಅಲ್ಪ. ಅಂಚ ಮಸಾಲ ಪುರಿ ಆಂಡ್. ಅಂಚ ನನ್ನ ನೈಟ್ ಇತ್ತ ಬೋದು ಇಲ್ಲ ಒಣಸು ಮಲ್ಪೆರೆ ಮಲ್ತ ಜಿಲ್ಲ ಇಲ್ಲ ಚರಿ ಬಿರಿ ಆಪುನು. ಅಂಚ ಒಂಚೂರು ಹಣ್ಣು ಒಣಸು ಮಲ್ಪಡಾದ್ರೆ. Good night. ಈ ಬ್ಲಾಗ್ ನಿಕ್ಲೆ ಇಷ್ಟ ಅಂಡ್ ಬಂದಿನ್ವೆ. ಈ ಇಂಚಿತ್ರನೇ ಬ್ಲಾಗ್ಸ್ ನೋಡಂಡ A creations YouTube channel subscribe ಮನ್ಪ್ಲೆ, like ಮನ್ಪ್ಲೆ, share ಮನ್ಪ್ಲೆ, comment ಮನ್ಪ್ಲೆ, ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ ಒತ್ತಲಿ. ಗೊತ್ತಲೇ. ಅಂಚನೆ ಮಾತು ಅದಕ್ಕೆ ನೋಡ್ತದೆ ಹೊರಾನೆ ಸಕ್ರಿಯ ಅದು ಟಾಪ್ ಆಡು 1 ಲ್ಯಾಕ್ ನಿಂತು ಹೋಗು ಹೋದು ನಮ್ಮ ಆಚಾರನ್ನೇ ಯೂಟ್ಯೂಬ್ the main ಒಂದು ಲೀಡರ್ ಅವರು. ಮಾತಂಬೇರ್ನ ಆಶೀರ್ವಾದ. Good night.